This program is brought to you by Yamuna Asha City Premium Gated Community. Powered by Amrit Noni Arogyada Bharavase. Nippon Paint. Co-sponsored by Biruver Kudla. Sun Premium Refined Sunflower Oil. Santosh 2-star Boiled Rice Bhadravati. Shashi Soap. Shashi Dalli Kodaya Matelli. Abaran Timeless Jewelry Bangalore. Aruna Masala. Taste and Trust since 1980. Bhargav Enterprises. The Raymond Shop. Love Mark. Beauty Soap, Calci Bright Toothpaste and Toothbrush, Manasa Water Park, Pilikula, McCoy, a promise of happiness, Hoysala, a luxury eco resort, Hassan. Supportive partner, Downstar Studio, Adyar, Mangalore. That's Warrior. ಮತ್ತೆ ನಮಸ್ತೆ ನಾನು ಅರುಣ್ ಬಂದೆ ಮರ್ಕ್ಯುರಿ ಡ್ಯಾನ್ಸ್ ಕ್ರೂದು ಎಂಕಲ್ಲ ಡ್ಯಾನ್ಸ್ ವಾರಿಯಸ್ ಜರ್ನಿ ಪಂಡ ಮಸ್ತ್ ಒಂಜಿ ಬಂಗಂದೆ ಪಂಡಲ್ಲಿ ಏನಕ್ಕೆ ಪಂಡ ಮಸ್ತ್ ಬಂಗ ಬೈದ ಒಂದು ಒಂಜಿ ಜರ್ನಿ ಸ್ಟಾರ್ಟ್ ಆವಡ್ದುಂಬು ಆಡಿಷನ್ ಆವಡ್ ರೌಂಡ್ಸ್ ಆವಡ್ ಕೆಲವು ಹಿಂದಕ್ಕೆ ಸೊ ಪಂಡ ಎಂಕಲ್ಲ ಮಸ್ತ್ ಸ್ಟೂಡೆಂಟ್ ಪೇರೆಂಟ್ಸ್ನಾಗಲು ಪೂರ ಮಸ್ತ್ ಸಪೋರ್ಟ್ ಮಲ್ದೇರು ಎಂಕಲ್ಲ ಪ್ರಾಕ್ಟೀಸ್ ಲಾತೆ ಪಂಡ ಪೂರ ಜನ ಜಾಬು ಸ್ಕೂಲ್ ಕಾಲೇಜ್ ಪೂರ ಪೋಪೇರು ಸೊ ಪ್ರಾಕ್ಟೀಸ್ಗಳ ಟೈಮ್ ಸಿಕ್ಕುಜಿ ಎಂಕಲ್ ಡೈಲಿ ಬೈಯದು ಪಂಡ ನೈಟ್ ಪೂರ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ ಸೊ ಮಸ್ತ್ ನೈಟ್ ಪೂರ ಪೇರೆಂಟ್ಸ್ನಾಗಲು ಸ್ಟೂಡೆಂಟ್ನಾಗಲು ಕಡೆ ಪೂರ ಮಸ್ತ್ ಎಂಕಲೆ ಹೆಲ್ಪ್ ಮಾಡ್ತೋಗ್ತಾರೆ ಓಕೆ ಬೊಕ್ಕ ಎಂಕಲೆ ನೆಟೆ ಕ್ಲಾಸ್ ಮಲ್ಪೇರೆಗ್ಲ ನೆಟೆ ಜಯಕರ್ ಪಂದ್ ಈ ಬಿಲ್ಡಿಂಗ್ದ ಓನರ್ ಆರ್ಲ ಪಂಡ ಎಂಕಲಿಗೆ ಡೈಲಿ ನೈಟ್ ಪ್ರಾಕ್ಟೀಸ್ ಮಲ್ಪುಂಡ ದಾಲ ಪಂಡಂದೆ ಪ್ರಾಕ್ಟೀಸ್ ಮಲ್ಪುದೆ ಪಂಡ ಎಡ್ಡೆ ಸಪೋರ್ಟ್ ಮಲ್ತೊಂದೇರು ಆರ್ಲ ಪಂಡ ಪ್ರಾಕ್ಟೀಸ್ ಮಲ್ತದು ನೆಟೆ ಪಂಡ ಕ್ಲಾಸ್ ಸ್ಟಾರ್ಟ್ ಮಲ್ತೈತೆ ಕೆಲವು ವರ್ಷ ಅಂಡೆ ಪಂಡ ಅದಗಡ್ದಿಂಚಿಲ ಮಸ್ತ್ ಎಡ್ಡೆ ಸಪೋರ್ಟ್ ಆದುಲ್ಲೇರು ಆರು ಮೈನಾದ ಎಂಕಲ ಗಣೇಶ್ ಆರು ಪೂರ ಕೊರಿಯೋಗ್ರಫಿ ವಿರುದ್ಧ ಪಸ್ಸಿನ ಪೂರ ಹೆಚ್ಚಿನ ಮೇಂಟೆನೆನ್ಸ್ ಪೂರ ಗಣೇಶ್ ಮಲ್ಪುನು ಅರೆಗ್ ಮಸ್ತ್ ಥ್ಯಾಂಕ್ಸ್ ಏನಕ್ಕೆ ಪಂಡ ಒಂಜಿ ಖಾಲಿ ಸಪೋರ್ಟ್ ಅದು ಏನು ಸೀನ್ ಮಾತ್ರ ಬಟ್ ಆರು ಒಂಜಿ ಇಡೀ ಟೀಮನು ಎಡ್ಡೆ ರೀತಿಡ್ ದುಂಪಸೋದಿಲ್ಲೇರು ಎಂಕಲ್ನ ಕ್ಲಾಸ್ ಸ್ಟಾರ್ಟ್ ಆಯ್ನಿ 2018ಗೆ ಸ್ಟಾರ್ಟಿಂಗ್ ಒಂಚೂರು ಬಂಗಾದಿತ್ತು ಕ್ಲಾಸ್ ಮಲ್ಪನಾಗ ಬೊಕ್ಕ ಎಂಕುಲು ಪಂಡ ಕಾಂಪಿಟೇಷನ್ ಜಾಸ್ತಿ ಬೋದಿತ್ತು ಒಂದೇ ಫಸ್ಟ್ ಟೈಮ್ ಎಂಕುಲು ಪಂಡ ಇದು ಮಲ್ಲ ಕಾಂಪಿಟೇಷನ್ ಬರ ಪೋಪಿನಿ ಆಡಿಷನ್ ಸೆಲೆಕ್ಟ್ ಆಫ್ ಅಂತ ಗೊತ್ತಿತ್ತು ನಾನು ಅವಿಡ್ ಬೊಕ್ಕ ನೆಕ್ಸ್ಟ್ ಏನು ಮಲ್ಪ ನಂದು ಎಂಕಲ್ ಚೂರು ಲೈಡ್ ಇತ್ತಿಜಿ ಕುಡುಂಜಿ ಎಂಕ್ ಮಸ್ತ್ ಖುಷಿಯಾನ ವಿಷಯ ಪಂಡ ಸ್ಟಾರ್ಟಿಂಗ್ ಇದ ಮುಟ್ಟ ಎಂಕಲ್ ಯಾತ ಎಡ್ಡೆ ಕಮೆಂಟ್ಸ್ ಪೂರ ಸಿಕ್ಕಿದ್ವಿ ಫಸ್ಟ್ ಆಡಿಷನ್ ರೌಂಡ್ ಪಂಡ ಜಡ್ಜಸ್ ಪೂರ ಡ್ಯಾನ್ಸರ್ಸ್ನ ಕಲೆ ಪೂರ ಮಸ್ತ್ ಪುಗರಿ ರಾವ್ ಮಂಜಿ ಮಸ್ತ್ ಖುಷಿ ಅಂಡ್ ಅಲ್ಪಡ್ ಒಂಚೂರು ಕಾನ್ಫಿಡೆನ್ಸ್ ಬರ್ತದೆ ನೆಕ್ಸ್ಟ್ ರೌಂಡಿಗೆ ಬೆಟರ್ ಮಲ್ಪೊಲಿ ಅಂದು ಒಕ್ಕೆತ್ತೆ ಫೈನಲ್ ಊಟ ಬೈದ ನೆಕ್ಸ್ಟ್ ನಲ್ಲ ಬೆಟರ್ ಮಲ್ಪಡೊಂದುಂಡು ವೆರಿ ಯೂನಿಕ್ ವೇ ಆಫ್ ಡಿಸೈನಿಂಗ್ ಓಕೆ ಕೊರಿಯೋಗ್ರಫಿ ಡನ್ ಡಿಸೈನಿಂಗ್ ಅಂದುಕೊಂಡು ಒಂಜೊಂಜಿ ಕಡೆ ಒಂಜೊಂಜಿ ಸೆಕ್ಷನ್ ಏರ್ದಾದ ಮನ್ಪೋಡು ಅವು ಮಸ್ತ್ ಯುನೀಕ್ ಆದ ಡಿಸೈನ್ ಮಂದಿರ್ ಆ್ಯಂಡ್ ಡೆಫಿನೆಟ್ಲಿ ಈತ್ ಪಂಡಿ ಬಕ ನಿಕ್ಲೆ ಡೆಫಿನೆಟ್ಲಿ ಗೊತ್ತು ಯು ಆರ್ ಆಲ್ ಸೆಲೆಕ್ಟೆಡ್ ಎನ್ನ ಪುದರ್ ವಿಘ್ನೇಶ್ ಎನ್ನ ಮರ್ಕ್ಯೂರಿ ಡ್ಯಾನ್ಸ್ ಕ್ರೀದ ಸ್ಟೂಡೆಂಟ್ ಎಂಕುಲು ಒಂದು ನಮ್ಮ ಟಿವಿದ ಶೋ ಒಂದು ಕಾಂಪಿಟೇಷನ್ ಒಂದು ಪಂಡಿಕೂಡಲೆ ಎಂಕು ಮಸ್ತ್ ಪಂಡ ಒಂದೇ ಎಂಕಲ್ನ ಆಪರ್ಚುನಿಟಿ ಎಂಕಲೆ ನೆಕ್ಸ್ಟ್ ಲೆವೆಲ್ ಎಂಕಲ್ನ ಟೀಮ್ ನೆಕ್ಸ್ಟ್ ಲೆವೆಲ್ ಪೋಡು ಪಂಪಿನ ಒಂಜಿ ಉದ್ದೇಶ ಎಂಕ್ ಬತ್ತ ಮಸ್ತ್ ಎಫರ್ಟ್ ಮಲ್ದೆ ಎಂಕು ಫಸ್ಟ್ ರೌಂಡ್ಲ ಈ ಸೆಮಿಫಿನಾಲೆ ಮುಟ್ಟಲ್ಲ ಮಸ್ತ್ ಎಫರ್ಟ್ ಪಾಡೊಂದುಲ್ಲ ಎಂಕಲ್ನ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಗಣೇಶಣ್ಣೆ ಆರ್ಲ ಮಸ್ತ್ ಎಂಕಲೆ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಬೊಕ್ಕ ಏನವೇ ಒಂಜಿ ಒಂದಿತ್ತುಂಡಲ್ಲ ಅವೇನಾರು ತಿದ್ದದು ನೆಕ್ಸ್ಟ್ ಎಂಕ ಸೆಮಿಫಿನಲ್ ಏನ ಬೋರ್ಡು ಐಕೆ ಏನ ಮತ್ತು ಬೋರ್ಡ್ ಪ್ರಿಪರೇಷನ್ ಬೋರ್ಡ್ ಪೂರ ಮಲ್ತೊಂದುಲ್ಲೇರು ಬೊಕ್ಕ ಅರುಣ್ ಸರ್ ಲಂಚನೆ ಆರ್ಲ ಮಸ್ತ್ ಎಫರ್ಟ್ ಪಾಡೊಂದುಲ್ಲೇರು ಎಂಕುಲು ಸೆಮಿಫಿನಲೆ ಒಂಜಿ ಪರಶುರಾಮನ ಕಾನ್ಸೆಪ್ಟ್ಗೆ ಇದ ಐಕ್ ಮಸ್ತ್ ಎಡ್ಡೆ ಕಮೆಂಟ್ ಸಿಕ್ಕಿದ್ದೇನೆ ಎಂಕಲೆ ಪಂಡ ಎಂಕಲೆ ಅದಗನೆ ಎನ್ನೋ ಎಂಕುಲು ಪಂಡ ದುಂಬು ಎಂಚೆತ್ತೆ ಎಂಕುಲು ಇತ್ತೆ ಪಂಡ ಎಂಕ ಟೀಮ್ ಎಂಚೊಂಡು ಐಕ್ ಒಂಜಿ ಎಡ್ಡೆ ಕಮೆಂಟ್ ಸಿಕ್ಕಿದ್ದೆ ಪೂರ ಎಂಕನ ಟೀಮ್ ಪೂರ ಸಪೋರ್ಟ್ ಮಲ್ದೇರು ಈವನ್ ಪೇರೆಂಟ್ಸ್ ಅಂಚೆನೆ ಎಂಕಲೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು
ಪೂರ ಸ್ಟೂಡೆಂಟ್ನಾಗೆಲ್ಲ ಮಸ್ತ್ ಕಾರ್ಪೊರೇಟ್ ಮಲ್ತೊಂದಿಲ್ಲ ನೆಕ್ ನೋಡ್ಬೇಡಿ ಲವ್ ಆಯ್ತದೆ, ಲವ್ ಮಾಡಬೇಡಿ ನೋವು ಆಯ್ತದೆ, ಹೂವ ಕೊಡಬೇಡಿ ಮದುವೆ ಆಯ್ತದೆ, ಗಿಫ್ಟು ಕೊಡಬೇಡಿ ಖರ್ಚು ಆಯ್ತದೆ, ಲಿಫ್ಟು ಕೊಡಬೇಡಿ ಕಷ್ಟ ಆಯ್ತದೆ, ಜಾಸ್ತಿ ನಗಬೇಡಿ ತುಟ್ಟಿ ನೋಯ್ತದೆ. ಪರ್ಫಾರ್ಮೆನ್ಸ್ ಲಾಸ್ಟ್ ಒಂದು ಬಿಟ್ಟಲ್ಲಿ ನಿಮ್ಮ ಎಕ್ಸ್ಪ್ರೆಷನ್ ಒಂದು ಮ್ಯಾಚ್ ಆಗಿದ್ದಿದ್ರೆ ವೆರಿ ನೈಸ್, ಆನ್ ಪಾಯಿಂಟ್, ನನಗೆ ತುಂಬ ಇಷ್ಟ ಆಯಿತು. I really want to see you guys in finale. Oh my god. ಎಲ್ಲಿ ಬರೋಂದಿತ್ತಂಡು ಆ ಟೈಮಿಂಗ್ ಪೂರ ಉಂಡು ಅದನ್ನ ಬಾರಿ ಎಡ್ಡೆ ಮ್ಯೂಸಿಕ್ ಎಡಿಟ್ ಮಾಡ್ತಿದ್ದೇರು ಏರ್ಲಾವು ಗೊಂಚಿ ಬೊಕ್ಕ ನಿಕ್ಲಿನ ಕೋಆರ್ಡಿನೇಷನ್ ನಿಕ್ಕುಲ್ ಮಲ್ದಿನ ಡಾನ್ಸ್ ಲೈಕ್ ಯುನೋ ಎಡ್ಡೆ ಒಂಜಿ ಫೀಲ್ ಇತ್ತನ್. ನಾನೇ ಉರಿದು ಮನೆಗೆ ಬೆಳಕು ಕೊಡುವ ದೀಪವಿದು ನನ್ನ ದೀಪವಿದು, ಒಂದು ಮುತ್ತಿನ ಕಥೆಯ ಹೇಳಿತು, ಆ ಕಥೆಯಲ್ಲಿದ್ದ ರಾಜನಂಗೆ. ಕರಿನ 4 ವರ್ಷದಿಂಚಿ ಯಾನ್ ತುಯಿಲೆಕ್ಕಡು ಮುಲ್ಪ ಮರ್ಕ್ಯೂರಿ ಡ್ಯಾನ್ಸ್ ಈ ಬಾಗಡ್ ಮಸ್ತ್ ಪುದರ್ ಪಡಿ ನೆಂಚಿತ್ತು ನಾನು ಒಕ್ಕ ಮಾತಾ ಪ್ರತಿಭೆಗಳ ಎಡ್ಡೆ ಅವಕಾಶలు ಕೊರೊಂದುಲ್ಲೇರು. ಯಾನ್ ತುಯಿಲೆಕ್ಕಡು ಇಚ್ಚಿನಕ್ಲು ಪೂರ ಒಂಜಿ ದುಡ್ಡು ಮಲ್ಪ ಅಂಚಿತ್ನ ಒಂದಿಟ್ಟು ಮಲ್ತೊಂದಿಪ್ಪಾರು ತರಬೇತಿ ಮತ್ತು ಕೊರ್ದಿಪ್ಪಾರು. ಆಂಡ ಮುಲ್ತ ಜವನೇರು ಎಂಕಲ್ಲ ಅರುಣ್ ಅವಾರ್ಡ್, ಗಣೇಶ್ ಅವಾರ್ಡ್ ಮುಖ ಮಾತಾರಲ್ಲ ಒಂಜಿ ಹವ್ಯಾಸದ ನೆಡಿಟ್ಟು ಪಂಡ ತಾನು ಕೆಲಸ ಮಲ್ತೊಂದು ತನ್ನ ಪ್ರತಿಭೆಗಳನ್ನ ತೋರ್ಪಡಿಸೋದು ಬೊಕ್ಕ ಮಾತ ಪ್ರತಿಭೆಗಳು ಒಂಜಿ ಅವಕಾಶ ಕೊಡು ಪನ್ಪಂಚಿತ್ ನೆಟ್ಟು ಒಂಜಾತ್ ಜೋಕ್ಲೆ ಉಟ್ಟು ಪಾಡ್ದು ಮುಲ್ಪ ಟ್ರೈನಪ್ ಮಲ್ತೊಂಡ್ಲೇರು. ಬೊಕ್ಕ ಒಂಜಿ ಕುಟುಂಬ ಪನ್ಪಂಚಿತ್ನ ನೆಟ್ಟಡು ಈ ಒಂಜಿ ಜಾಗಡ್ ಎಡ್ಡೆ ರೀತಿದ ಟ್ರೈನಪ್ಲ ಆವೊಂದುಂಡು. ಬೊಕ್ಕ ಬಣ್ಣಂಪಲ್ಲಿ ಪನ್ಪಂಚಿತ್ ಒಂಜಿ ಪ್ಲೇಸ್ಡ್ ಕರಿನ ಸುಮಾರು ವರ್ಷದಿಂಚಿ ರಾಜ್ಯ ಮಟ್ಟದ ಒಂಜಿ ಕಾಂಪಿಟೇಷನ್ ಮಲ್ಪ ಒಂದು ತನಕ ಲೈಟ್ ಭಾಗವಹಿಸೋ ಅಂದೆ ಬಟ್ ಪರ್ಫಾರ್ಮೆನ್ಸ್ ಮಾತ್ರ ಕೊರೊಂದು ಜೋಕ್ಲೆಗ್ಲ ಅವಕಾಶ ಮಲ್ತು ಕೊರೊಂದು ಮನಲ್ಲೇರು. ಒಂದೇ ಫಸ್ಟ್ ಟೈಮ್ ಅಕ್ಲೊಂಜಿ ನಮ್ಮ ಟಿ ವಿ ಕುಡ್ಲ ಮುಲ್ಪ ನಮ್ಮ ಪರ್ಫಾರ್ಮೆನ್ಸ್ಗೆ ಪಿದಾಡ್ದೇರು ಎಡ್ಡೆ ರೀತಿದ ಪರ್ಫಾರ್ಮೆನ್ಸ್ ಆವೊಂದುಂಡು ನಮ್ಮಲ್ಲ ಯೂಟ್ಯೂಬ್ ಲಿಂಕ್ದ ಮೂಲಕ ಎಂಕಲು ತೂವೊಂದುಲ್ಲ ಎಡ್ಡೆ ರೀತಿಯ ಕಮೆಂಟ್ಸ್ಲ ಬರೋದುಂಡು. ಅಂಚೆ ಒಂದೊಂಜಿ ಅವಕಾಶ ಅಲ್ಲ ಈ ಅವಕಾಶನ ಎಡ್ಡೆ ರೀತಿದಾಗಲು ಉಪಯೋಗ ಮಲ್ತೊಂಡ್ಲೇರು. ಬೊಕ್ಕ ಒಂಜಿ ಪನ್ ಪೇರಿತೆ ಹಾರ್ಡ್ ವರ್ಕ್ ಈಸ್ ಇಂಪಾರ್ಟೆಂಟ್ ಬಂದು ಹಾರ್ಡ್ ವರ್ಕ್ಗೆ ಹೆಚ್ಚು ಇಂಪಾರ್ಟೆಂಟ್ ಕೊರೊಂದುಲ್ಲೇರು. ಮಾತು ಕಡಿಮೆ ದುಡಿಮೆ ಹೆಚ್ಚು ಪನ್ಪಂಚಿತ್ ನಾನು ಇಟ್ಟರೆ ಪಾತಿರ ಪೂರ ಕಡಿಮೆ ಎಂಕಲ ಟಿ ವಿ ಶೋಡ್ಲ ತುಪ್ಪ ಪಾತಿರ ಬನಿಗೆ ಮಸ್ತ್ ಕಡಿಮೆ ಪಾತಿರ್ವೇರು. ಬೊಕ್ಕ ಎಡ್ಡೆ ರೀತಿದ ಟ್ರೈನಪ್ಲ ಈ ಭಾಗಡ ನಡತೊಂದುಂಡು ಬಾರಿ ಖುಷಿ ಆವೊಂದುಂಡು. ಎನ್ನ ಮಗನ ಈ ಒಂಜಿ ಮರ್ಕ್ಯೂರಿ ಡ್ಯಾನ್ಸ್ ಕ್ರೀವ್ ಡ್ಯಾನ್ಸ್ ಸೇರ್ಪದೆ ಪನ್ಪನಕ್ಕೆ ಹಿಂಗೆ ಹೆಮ್ಮೆ ಉಂಟು ದೇಪಂಡ ಒಂಜಿ ಎಡ್ಡೆ ರೀತಿಯ ಟ್ರೈನಪ್ ಆವೊಂದುಂಡು. ಬೊಕ್ಕ ಈ ಒಂಜಿ ನಮ್ಮ ಟಿ ವಿ ಶೋಟ್ಲ ಅಗ್ಲ ಫಸ್ಟ್ ಬರ್ತದೆ ಈ ಒಂಜಿ ಸಂಸ್ಥೆಗಳ ಪೂರ ಈ ಭಾಗಗಳ ಎಡ್ಡೆ ಪುದರ್ ಕೊನಾಡು ಪನ್ನದು ಎಂಕ್ಲು ಶುಭ ಆರೈಕೆಲ್ಲ ಕೊರೊಂದಿಲ್ಲ. ಈ ಒಂಜಿ ಫಸ್ಟ್ ಬತ್ತನ ಎಂಕಲಿಗ್ಲ ಒಂಜಿ ಹೆಮ್ಮೆ ದೇಪಂಡ ಎನ್ನ ಮಗೆಲ್ಲ ಈ ಒಂಜಿ ಡ್ಯಾನ್ಸ್ ಕ್ರೀವ್ ಒಂಜಿ ಸದಸ್ಯ ಆದ ಉಲ್ಲೇತ ಪನ್ಪನಂಚಿತ್ ಒಂಜಿ ನೆಟ್ಟು ಎಂಕ್ಲು ಒಂಜಿ ಖುಷಿ ಇಪ್ಪುಂಡು. ಅಂಚೆ ಎಡ್ಡೆ ರೀತಿ ಕೂಡ ನಡತುಂಡು ದುಮ್ಮದ ದಿನ ಮಾಡಲ ಎಡ್ಡೆ ರೀತಿ ನಡಪೋಡು ಪನ್ಕೇನಲ್ಲ. ಅಂಚೆ ನಮ್ಮ ಟಿ ವಿ ದಗಲಿಗ್ಲ ಪೇರೆಂಟ್ಸ್ ಪರವಾದಿ ಯಾನು ಕೂಡ ಧನ್ಯವಾದ ಸಮರ್ಪಿಸೋದಲ್ಲ. ಬೊಕ್ಕ ನೆತ್ತ ಪೀರಿಯಡ್ ಬಿರಿಸಾಯ ಕೊರ ಮಾತೆರೆಗ್ಲ ಸೊಲ್ಮಿಲ್ ಸಂದವನುಲ್ಲ. ಎನ್ನ ಪುದರ್ ಕಾವ್ಯ ಈ ಮರ್ಕ್ಯೂರಿ ಡ್ಯಾನ್ಸ್ ಕ್ರೀವ್ದ ಸ್ಟೂಡೆಂಟ್. ಈ ಡ್ಯಾನ್ಸ್ ಕ್ಲಾಸ್ 2018 ಸ್ಟಾರ್ಟ್ ಆಂಡ್ 6 years ಇಡ್ದಿಂಚಿ ಒಂಜಿ ಸ್ಟೇಟ್ ಲೆವೆಲ್ ಕಾಂಪಿಟೇಷನ್ ಮಲ್ತೊಂದುಲ್ಲ. ಐಕೆಂಕ್ಲೆಗ್ ಸಪೋರ್ಟ್ ಮಲ್ದಿನ್ ಪಂಡ ರಾಕೇಶ್ ಕಾಂಚನ್ ಅಕಲ್ನ ಸಪೋರ್ಟ್ ಹಿಡ್ದು 6 years ಇಡ್ದಿಂಚಿ ಎಂಕೊಂಜಿ ಸ್ಟೇಟ್ ಲೆವೆಲ್ದ ಕಾಂಪಿಟೇಷನ್ ಮಲ್ತೊಂದುಲ್ಲ. ಬೊಕ್ಕ ಒಂದು ನಮ್ಮ ಟಿ ವಿದ ಡ್ಯಾನ್ಸ್ ವಾರಿಯರ್ಸ್ಟು ಒಂದು ಎಂಕಲ್ನ ಫಸ್ಟ್ ಶೋ ಒಂದೆಡ್ದು ಎಂಕುಲು ಮಸ್ತ್ ಕಲ್ದಿನ ಪಂದ ಒಂದು ಸ್ಟೇಜ್ ಇಡ್ದೆ. ಬೊಕ್ಕ ಸರ್ನ ಬಗ್ಗೆ ಪನೋಡಿನಾಂಡ ನೈಟ್ ಅವಡ್ ಓವೇ ಟೈಮ್ ಇಡ್ಲ ಅವಡ್ ಎಂಕಲೆ ಮಸ್ತ್ ಡ್ಯಾನ್ಸ್ ಮಾತ್ರ ಅತ್ತು ಎಂಕಲೆ ಬ್ಯಾತೆ ಟೈಮ್ ಇಡ್ಲ ಮಸ್ತ್ ಹೆಲ್ಪ್ ಮಲ್ದೇರು. ಬೊಕ್ಕ ಡ್ಯಾನ್ಸ್ ಕ್ಲಾಸ್ ಇಡ್ದ ಪೇರೆಂಟ್ಸ್ ಬತ್ತಜಿಡ್ಡಲ್ಲ ನೈಟ್ ಎಂಕ್ಲೆ ನಿಲ್ಲಗ್ ಬಿಡ್ಪುನು ಇಲ್ಲಾರ್ದ ಕ್ಲಾಸ್ಗ್ಲೆ ಸರ್ಪುನು ಪೂರ ಅಕಲೆ ತೂವೊಂದುಲ್ಲೇರು. ಡ್ಯಾನ್ಸ್ ವಾರಿಯರ್ಸ್ ಎಂಕಲ್ ಸೆಲೆಕ್ಟ್ ಆಯ್ನ ಹಿಡ್ದಿಂಚಿ ಉತ್ತರ ಕನ್ನಡದ ಎಂಕಲ್ನ ರಿಲೇಟಿವ್ಸ್ದಾಗು ಪೂರ ಪನೊಂದುಲ್ಲೇರು. ನಿಗಲ್ನ ಟೀಮ್ ಒಂಜಿ ಎಡ್ಡೆ ಸ್ಟೇಜ್ ಪೋತುಂಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ತೊಂದುಲ್ಲೇರು. ಇಂಚ ಪೂರ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು.
ಪರಶುರಾಮ ಆಶ್ರಮದಲ್ಲಿ ಇರದಿದ್ದ ಸಂದರ್ಭ ಋಷಿ ಜಮದಗ್ನಿಯು ತಪೋಧ್ಯಾನದಲ್ಲಿ ನಿರತರಾಗಿರುತ್ತಾರೆ. ಕಮಿಂಗ್ ಟು ಪರ್ಫಾರ್ಮೆನ್ಸ್ ತುಂಬಾ ನೀಟಾಗಿತ್ತು, ವೆಲ್ ಕೋಆರ್ಡಿನೇಟೆಡ್, ಪರ್ಫೆಕ್ಟ್ ಸಿಂಕ್ ಇತ್ತು ಎಲ್ಲರ ಮಧ್ಯೆನೂ. ಸೊ ನಾನು ಯಾವಾಗಲೂ ಹೇಳ್ತಾ ಇರ್ತೀನಲ್ಲ, ಒಬ್ಬರು ಮಾಡ್ತಾಯಿದ್ರೆ ಇನ್ನೆಲ್ಲರೂ ಜೆರಾಕ್ಸ್ ಕಾಪಿ ಥರ ಮಾಡ್ತಾಯಿದ್ರಿ. ತುಂಬ ಪ್ರಾಕ್ಟೀಸ್ ಮಾಡಿದ್ದೀರಾ ಅಂತ ಅನಿಸುತ್ತೆ ಅಲ್ಲ? ಹೌದು, ಚೆನ್ನಾಗಿ ಬೂಸ್ಟ್ ಮಾಡಿದ್ದಾರೆ ಅನಿಸುತ್ತೆ. ಎನ್ನ ಬುದ್ಧಾರ ಶ್ರೀನಿವಾಸ್ ಮರ್ಕುರಿ ಡ್ಯಾನ್ಸ್ ಕ್ರೀಡು ಶ್ರೀನಿತ ಪನ್ಪನಾರ್ನ ಪಪ್ಪ ಏನು ಪಾತ್ರದಲ್ಲೇ ಮರ್ಕುರಿ ಡ್ಯಾನ್ಸ್ ಕ್ರೀವ್ ಭಾರಿ ಅಡ್ಡೆ ಒಂಜಿ ಒಂದು ಡ್ಯಾನ್ಸ್ದ ಶಿಕ್ಷಣ ಸಂಸ್ಥೆ ಅದುಂಡು. ಐಟೆನ್ನ ಮಗಲು ಡ್ಯಾನ್ಸ್ಗೆ ಒಂದಕ್ಕೆ ಕಡಬಿಡೊಂದಿಲ್ಲ ಮಗಳು ಡ್ಯಾನ್ಸ್ ಭಾರಿ ಅಡ್ಡೆ ಕಿನ್ನೆ ಜೋಕ್ಲೆಗೆ ಭಾರಿ ಅಡ್ಡೆ ಕಲ್ಪೊಂದಿಲ್ಲೇರು ಪಂಡ ಕಿನ್ನೆ ಜೋಕ್ಲೆಗೆ ಅವಡು ಒಂಜಿ ನೆರ್ಪುನ ಅವಡು ಅಗಲು ತಪ್ಪು ಮಲ್ತಿರಡಲ್ಲ ಅವನು ತಿದ್ದದ್ದು ಭಾರಿ ಅಡ್ಡೆ ರೀತಿಡ್ ಅಗಲು ಒಂದು ಡ್ಯಾನ್ಸ್ ಪೂರ ಕಲ್ಪೊಂದಿಲ್ಲೇರು. ಮೊಗಲ್ನ ಡ್ಯಾನ್ಸ್ ನಾನು ಟಿ ವಿಡು ಮಸ್ತ್ ಸರಿ ವೀಕ್ಷಣೆ ಮಲ್ದೆ. ಭಾರಿ ಅಡ್ಡೆ ಕಾಂಪಿಟೇಷನ್ ಒಂದು ಮಲ್ದೇರು ಎಡೆಡ್ಡೆ ಡ್ಯಾನ್ಸನ್ನು ಮಲ್ದೇರು. ಸೆಮಿಫೈನಲ್ದ ಅವಡು ದುಂಬುದಲ್ಲ ಎಡೆಡ್ಡೆ ಒಂದು ಡ್ಯಾನ್ಸನ್ನು ಮತ್ತು ಎಡ್ಡೆ ರೀತಿ ಎಫೆಕ್ಟ್ ಬಾರ್ದು ಮಲ್ದೇರು ಹೆಂಗೆ ಖುಷಿಯ ಒಂದುಂಡು. ಹೆಂಗಲ್ಲೇ ಜವನೇರು ಪಂಡ್ರೆ ಭಾರಿ ಖುಷಿ ಹೆಮ್ಮೆ ಒಂದುಂಡು. ಹೆಂಗೆ ಮಗಳು ನಮ್ಮ ಟಿ ವಿದ ಒಂದೆಟ್ಟು ಫೈನಲ್ ಸೆಲೆಕ್ಷನ್ ಆಯ್ತಿನ ಭಾರಿ ಖುಷಿಯ ಒಂದುಂಡು. ಅಂಚ ಮಗಳು ವಿನ್ನಾದ ಬರಡು ಪನ್ಪನೆ ಅನ್ನ ಹಾರೈಕೆಯನ್ನು ಮಲ್ತೊಂದು. ಫಸ್ಟ್ ಗಣೇಶ್ ಸರ್ ಬತ್ತದು ಇಂಚಿತ್ ಒಂಜಿ ರಿಯಾಲಿಟಿ ಶೋ ಒಂದುಂಡು ಪಾರ್ಟಿಸಿಪೇಟ್ ಮಲ್ಪುಗ ಪನ್ನಾಗ ಓಕೆ ಒಂದು ಜಸ್ಟ್ ಪಾರ್ಟಿಸಿಪೇಟ್ ಮಲ್ತು ಬರ್ಪುನು ಪಂದೆನ್ನದಿತ್ತ ಅಡಿ ಪೋಯ್ ಬೊಕ್ಕ ಫಸ್ಟ್ ಎಂಕು ಸೆಲೆಕ್ಟ್ ಆಯ್ ಬೊಕ್ಕ ಎಂಕುಲ್ಲ ನನ್ನ ಟ್ರೈ ಮಲ್ಪೊಲಿ ಪಂದ್ನಂಜಿ ಕಾನ್ಫಿಡೆನ್ಸ್ ಬರ್ತಂಡು. ಸೆಕೆಂಡ್ ರೌಂಡ್ ಪುನೀತ ಕುಣಿತ ಐಟ್ ಎಂಕಲ್ನ ಫಾರ್ಮುನೇ ಪಸಂದ್ ಎಂಕುಲ್ ಮಲ್ತ. ನೆಕ್ಸ್ಟ್ ಪಂಡ ಮೂವಿ ರೌಂಡು ಐಟೊಂದು ಎಂಕಲ್ನ ಪರ್ಫಾರ್ಮೆನ್ಸ್ ಲೋ ಆದಿತ್ತಂಡು ಆ್ಯಂಡ್ ಅದ ಜಡ್ಜಸ್ನ ಕಮೆಂಟ್ ಪೂರ ಎಡ್ಡೆನೆ ಕೊರ್ದಿತ್ತೇರು. ನೆಕ್ಸ್ಟ್ ಸೆಮಿ ಕ್ಲಾಸಿಕ್ ಮಲ್ತಿನ ಆ್ಯಕ್ಚುಲಿ ಎಂಕಲ್ ಸೆಮಿ ಕ್ಲಾಸಿಕ್ ಪೂರ ಅದು ಬರೋಂದಿತ್ತು ಜಿ ಆಂಡಲ್ಲ ಎಂಕಲ್ನ ಬೆಟರ್ ಕೊರ್ದು ಫೈನಲ್ಗೆ ಸೆಲೆಕ್ಟ್ ಆತ. ಎಂತ ಹೇಳ್ತಿದ್ದ ಹಾಗೆ ನಂದಾಗೆ ಪಡ್ಲ ಮೇಲೆ I like the Rishabh Shetty also. I like the Rakshit Shetty also. Rakshit Shetty entry was superb. Fata poster Nikla hero. Very energetic ad mandare. And red Pilita kula bari shok mandare. Pilita obviously avu panodandiji nammolonji pili ullera. Gottundu niklige already famous pili. And you all did well. ಅವರು ನನ್ನ ಜೊತೆ ಬರ್ಲಿಕ್ಕೆ ಹೋಗ್ತಾರೆ. ಗ್ಯಾರಂಟಿ ಪತ್ರ ಅಂಚಿದಾಯ ತೆಂಕಾಯಿ ಬತ್ತು ತೂಯೆ ಅಲೆನಾ ತೆಲ್ಕೇದ ಪೊರ್ಲುಗು ತಾದಿನಾಡಿಯೇ ಪೂರ ಡ್ಯಾನ್ಸಸ್ನ ಕಲೆಗಳ ತಗಲ ಪೇರೆಂಟ್ಸ್ನ ಕಲೆಗಳಾತಿ ಬೊಕ್ಕ ನಮ್ಮ ಟಿ ವಿದ ಕಲೆಗೆ ಥ್ಯಾಂಕ್ಸ್ ಫಾರ್ವರ್ಡ್ ಪಂಡ ಈತ್ ಮಲ್ಲ ಕಾಂಪಿಟೇಷನ್ಗೆ ಎಂಕಲೆಗೆ ಆಪರ್ಚುನಿಟಿ ಕೊರ್ನೇಕ್ ಎಂಕಲ ಕ್ಲಾಸ್ದ ಓನರ್ ಪಂಡ ಅರುಣ್ ಅರುಣ್ ಸಪೋರ್ಟ್ ಮಲ್ತ್ ನೀಟ್ ಎಂಗ್ಲಿ ಫೈನಲ್ ಮುಟ್ಟ ಬರ್ರೆ ಇದಿಂದ ಮಸ್ತ್
ಬಂಗ ಹೊಡಿತಂಡು ಕುಡಂಜಿ ಪಂಡ ನಮ್ಮ ಟಿವಿದ ಪ್ರಶಂಸರೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡು ದೇ ಪಂಡ ಪ್ರತಿಯೊಂದು ರೌಂಡ್ಲ ಏನಾಂಡ ಇನ್ಫಾರ್ಮೇಷನ್ ಇತ್ತಂದ ಆರೆ ಕಾಲ್ ಮಾಡಿ ಪೂರ ಪಣದಿತ್ತೇರು ಆರೆಗೆ ಮಸ್ತ್ ಥ್ಯಾಂಕ್ಸ್ ಕೈಕಲ್ನ ಊರ್ದಾಗಲ್ಲ ಅತ್ತೆ ಬಕ್ಕ ಕ್ಲಾಸ್ದ ಪೂರ ಪೇರೆಂಟ್ಸ್ನಾಗಲೆಲ್ಲ ಹೆಲ್ಪ್ ಮಾಡಿ ಸಪೋರ್ಟ್ ಮಾಡಿದೇರು ಆಗಲೇ ಪೂರ ಥ್ಯಾಂಕ್ಸ್ ಅಂತ ಪಂಡ ಇಂದಕ್ಕೆ ಬತ್ತಿ ಬೋಗಂಕಲೆ ಪಂಡ ಡ್ಯಾನ್ಸ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಂಡು ಪಂಡ ಇಂದೆಡ್ ದುಂಬು ಇಂದಕ್ಕೆ ಪೂರ ಇತ್ತು ರಿಯಾಲಿಟಿ ಶೋ ಪೂರ ಮಲ್ದಿತ್ತು ಜಾ ಒಂದು ಫಸ್ಟ್ ಟೈಮ್ ಫೈನಲ್ ಪೂರ ಟೀಮ್ಲ ಸ್ಟ್ರಾಂಗ್ ಉಂಡು ಎಂಕುಲ್ಲ ಆಯ್ನತ್ ಬೆಟರ್ ಮಲ್ಪಡೋದಿಲ್ಲ ಎಂಕುಲ್ ಫಸ್ಟ್ ಪ್ರೈಸ್ಗೆ ಸಿಕ್ಕೊಡಂದೆ ಟ್ರೈ ಮಲ್ತೊಂದಿಲ್ಲ ಇತ್ತಿನ ಪ್ರಾಕ್ಟೀಸ್ ಪೂರ ಸ್ಟಾರ್ಟ್ ಮಲ್ದ ಎಡ್ಡೆ ಯಾವೊಂದುಂಡು ಸೆಮಿಫಿನಾಲೆ ರೌಂಡ್ ಅದು ಎಂಕುಲು ಫಿನಾಲೆ ಸೆಲೆಕ್ಟ್ ಆತ ಈಗ ಮಸ್ತ್ ಖುಷಿ ಆವೊಂದುಂಡು ಎಂಕುಲು ಫಿನಾಲೆ ಇಡ್ಲಾಂಚೇನೆ ಎಂಕುಲು ಫಸ್ಟ್ ಪ್ರೈಸ್ಗೋಸ್ಕರ ಎಂಕುಲು ಫಸ್ಟ್ ಪ್ರೈಸ್ ಬರೋಡೊಂದೇ ಟ್ರೈ ಮಲ್ತೊಂದಿಲ್ಲ ಬೊಕ್ಕ ಎಂಕಲ್ಲ ಇಂಚಿನ ಆಪರ್ಚುನಿಟಿ ಕೊಡ್ತೇನೆ ನಮ್ಮ ಟಿವಿದಾಗಲೇ ಮಸ್ತ್ ಥ್ಯಾಂಕ್ಸ್ ಪಣೊಂದಿಲ್ಲ ಫೈನಲ್ಗೆ ಎಂಕುಲು ಸೆಲೆಕ್ಟ್ ಆತ ಇತ್ತೇನೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಲ್ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ಪ ಫೈನಲ್. ನಮಸ್ಕಾರ ಮಧುಕುಮಾರ್ ಪಂದ್ ಟ್ವಿಸ್ಟರ್ ಡ್ಯಾನ್ಸ್ ಅಕಾಡೆಮಿ ಅಂಗ್ಲು ಡ್ಯಾನ್ಸ್ ಮಲ್ತನಲ್ಲ ಅಂಗ್ಲಿ ಫಸ್ಟ್ ಆಡಿಷನ್ ಹಿಪ್ ಹಾಪ್ ಡ್ಯಾನ್ಸ್ ಮಲ್ತೀನಿ ಬಟ್ ಐಟ್ ಮಸ್ತ್ ಖುಷಿ ಅನ್ಕ್ಲಿಗೆ ಐಟ್ ಸೆಲೆಕ್ಟ್ ಆತ ಎಂಗ್ಲು ಫಸ್ಟಿಗೆ ನೆಕ್ಸ್ಟ್ ಎಂಕ್ಲಿಗೆ ಪುನೀತ್ ರಾಜ್ಕುಮಾರ್ಗೆ ಟ್ರಿಬ್ಯೂಟ್ ಕೊರಿಯಾ ಅವೈಟ್ಲ ಜಡ್ಜಸ್ನಾಗಲಿ ಮಸ್ತ್ ಖುಷಿ ಆತಂದು ಗೋಲ್ಡನ್ ಬಜಾರ್ ಕೊಡ್ತೇರು ಎಂಗ್ಲಿನ ಬೆಸ್ಟ್ ಪರ್ಫಾರ್ಮರ್ ಆಫ್ ದಿ ವೀಕ್ ಅವ್ರು ಕೊಡ್ತೀರಾ ಆ ಟೈಮಡು. ನಿಖಲ್ನ ಪರ್ಫಾರ್ಮೆನ್ಸ್ ಮಸ್ತ್ ಟ್ವಿಸ್ಟ್ ಇತ್ತು. ಓಕೆ ಸೊ ನಿಖಲ್ ಪಾತ್ರನಿ ಕಮ್ಮಿ ಅಂಡ್ ಡ್ಯಾನ್ಸ್ ಭಾರಿ ಶೋಕ್ ಮಂತಾರೆ ಮಸ್ತ್ ಜೋಶ್ ಇತ್ತು. ಪರ್ಫಾರ್ಮೆನ್ಸ್ ವೈಸ್ ಇಟ್ ಓಲ್ಲ ನಿಖಲ್ ಕಾಂಪ್ರಮೈಸ್ ಆಚರ್. ಇಟ್ ವಾಸ್ ಅನ್ ವೆರಿ ವೆರಿ ಗುಡ್ ಆಕ್ಟ್. ಯು ಆರ್ ಸೆಲೆಕ್ಟೆಡ್. ಓಕೆ ನಮಸ್ತೆ ಮಾತಾಡಲಿಲ್ಲ ಎನ್ನಪದ ನಿತಿನ್ ಮೂಡಬಿದ್ರೆ ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿದ ಫೌಂಡರ್ ಅದು ಪಾತಿರೊಂದಲ್ಲೇ ಇಂದು ನಮ್ಮ ಟಿ ವಿ ದಕ್ಕಲೆ ಗ್ಯಾನೊಂಜಿ ಪನೋಡಂಡ ಮಸ್ತ್ ಖುಷಿಯ ಒಂದೊಂದು ಈ ಸಲದ ಎಂಕುಲು ಪ್ರಶಾಂತ್ ಸರ್ ಆರೇಡಿದ್ರು ಎಂಕೆಲ ಜೋಕ್ಲೆಗೆ ಒಂಜಿ ಮಸ್ತ್ ಎಡ್ಡೆ ಒಂಜಿ ವೇದಿಕೆ ಕೊಡ್ತೀರಿ ಬೊಕ್ಕ ಜಡ್ಜ್ಮೆಂಟ್ ಹಿಡ್ದು ಅವ್ರು ಪೂರೆಲ್ಲ ವೈಕ್ಲ ಒಂಜಿ ಎಂಕುಲು ಪ್ರತಿ ಊಲ ಒಂಜಿ ಪ್ರಾಬ್ಲಮ್ ಬರಂದಿಲ್ಲಕ್ಕ ಪ್ರಶಾಂತ್ ಸರ್ ಎಂಕ್ಲೆ ಫೋನ್ ಮಲ್ತದ ದುಂಬೆ ಎಂಗ್ಲೆಡ ಕೇನೊಂದಿತ್ತೇರು ಪೂರ ನಮ್ಮ ಟೀಮ್ ಎಂಚ ಉಂಡು ವರ್ಕ್ ಆವೊಂದುಂಡು ಅದಾದ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲಾರ ಇಜ್ಜ ಪೂರ ಎಕ್ಲ ಅಪ್ಡೇಟ್ಸ್ ಕೊರೊಂದಿತ್ತೇರು. ಈ ಸಲ ನಮ್ಮ ಒಂಜಿ ಫೈನಲ್ ಬೈದ ಈ ಸಲ ಒಂಜಿ ಕಪ್ಪುನೊಂಜಿ ಬೆದ್ರ 19 ಬಾರಿ ಒಂಜಿ ಆಸೆಡ್ ಕುಲ್ಲೊಂದೆ ಅಲ್ಲ ಅಂಚನೆನ ಜೋಕುಲ್ಲ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು. ಪ್ರತಿ ಒಂಜಿ ಟ್ಯಾಮ್ಗೆ ಬತ್ತದು ರಾತ್ರಿ ಮುಟ್ಟಲ್ಲ ಮೂಲು ಬೆನೊಂದಿಪ್ಪೇರು. ಇಂದೊಂಜಿ ರಿಯಾಲಿಟಿ ಶೋ ಸ್ಟಾರ್ಟ್ ಆನಾಗ ಎಂಕ್ಲು ಖಾಲಿ ಒಂಜಿ ಓಕೆ ಎಂಚ ಫೋನ್ ತಿಪ್ಪುಂಡು ಎಂಚ ಅಂದ್ ಗೊತ್ತಿತ್ತು ಜಾಂಡ ಒಂಜಿ ಆಡಿಷನ್ ಕೊರ್ಕ ತೂಕ ಇಂಚಿನ ಹಾಕೊಂಡು ಒಂದು ಎಂದ ಎಂಕುಲು ಒಂಜಿ ಬತ್ತಿತ್ತ ಆಂಡ ಬತ್ತಿ ಬೊಕ್ಕ ಇತ್ತೆದ ಪೂರ ಮಸ್ತ್ ಜನ ಅಪ್ಪನೊಂದು ಪೇರು ಪಿದೆ ಹಿಡಿದು ಪೂರ ಒಂಜಿ ಭಾರಿ ಎಡ್ಡೆ ಹಿಡಿದು ಟಿ ವಿ ರಿಯಾಲಿಟಿ ಶೋಸ್ ಬರೋದು ಆವೊಂದುಂಡು ಕುಡ್ಲಡ್ ಭಾರಿ ಶೋಕ ಆವೊಂದುಂಡು ದಾಪಂಡ ಇಂದು ಒಂಜಿ ಹೈಯರ್ ಲೆವೆಲ್ ಟಿ ವಿ ರಿಯಾಲಿಟಿ ಶೋ ಪನೋಲಿ ಅಂಚನೆ ಒಂಜಿ ಇಂದುಲ್ಲ ನಮ್ಮ ಸೂಪರ್ ಅದು ಪ್ರಶಾಂತ್ ಸರ್ ಒಂಜಿ ಕೊರೊಂದುಲ್ಲೇರು ಇಂದೇನು ಇಂಚನೆ ನಮ್ಮ ದುಂಬಗ್ಲ ಮಸ್ತ್ ಆರು ಇಂಚನೆ ಒಂಜಿ ಜೋಕ್ಲೆಗೆ ಅವಕಾಶ ಕೊರಡು ಬಂದೆ ಅನ್ನೋ ಒಂಜಿ ಎರಡು ರಿಕ್ವೆಸ್ಟ್ ಮಲ್ತಂದಲ್ಲೇ ಬೊಕ್ಕೊಂಜಿ ದಾದ ಪಂಡ ಇಂಕ್ಲಿತ್ತೆ ಫೈನಲ್ಸ್ ಪನ್ನಾಗ ಇಂಕ್ಲಿತ್ತೆ ಕಾನ್ಸೆಪ್ಟ್ಸ್ ಪೂರ ರೆಡಿ ಆವೊಂದುಂಡು ಅಂಚನೆ ಹೆವಿ ವರ್ಕ್ ಇತ್ತೇನೆ ಸ್ಟಾರ್ಟ್ ಆವೊಂದುಂಡು ಎಂಕ್ಲೆನ ನನ್ನ ತೂ ಹೊಡಿತೆ ಫೈನಲ್ಸ್ ರಿಸಲ್ಟ್ ದಾದ ಹಾಕೊಂಡು ಗೊತ್ತು ಜಾಂಡ ಫಾರ್ ಬೆಸ್ಟ್ ಹಾತ್ಯಪನೊಲಿ. ಮಾತ್ರೆ ಉಡಲ್ ದಿನ ಸೊಲ್ಮೇಲು ಯಾನು ಶಾಲಿನಿ ಆಳ್ವ ಬಂದು ಕಲೆ ಒಲ್ಪ ಉಂಡ ಇಕ್ಕು ಪ್ರೋತ್ಸಾಹ ಕುರ್ಪುನಂಚಿನ ಒಂಜಿ ವೇದಿಕೆ ಬೋಡು
ಜೋಕ್ಲಡದಾದ ಪ್ರತಿಭೆ ಉಂಡ ಐಕ್ ಒಂಜಿ ವೇದಿಕೆಯನ್ನು ಕಲ್ಪವನಂಚಿನ ಭಾರಿ ಮಲ್ಲ ಪುಗರ್ತದ ಒಂಜಿ ಕೆಲಸನು ಡ್ಯಾನ್ಸ್ ವಾರಿಯರ್ಸ್ 2 ಇನಿ ಮಲ್ತದಂಡು ನಮ್ಮನ ಮಸ್ತ್ ಜೋಕುಲೈಟ್ ಉಲ್ಲೇರು ಅಕ್ಲಡಿತ್ತಿನ ದಾದ ಪ್ರತಿಭೆ ಉಂಡ ದಾದ ಸ್ಕಿಲ್ ಉಂಡ ಐಕೊಂಜಿ ಭಾರಿ ಎಡ್ಡೆ ಅವಕಾಶನ ಒಂಜಿ ವೇದಿಕೆನು ಈ ಡ್ಯಾನ್ಸ್ ವಾರಿಯರ್ಸ್ 2 ಮಲ್ತದ ಕೊಡ್ತೇರು. ಉಂದೇನು ಪನ್ನಗ ನಾನೊಂಜಿ ವಿಷಯ ಪನೋಡೆ ನಮ್ಮನ ನಿತಿನ್ ಸರ್ ಈ ದಾದ ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಮೂಡುಬಿದ್ರೆ ಉಂಡ ಐತ ಆಲ್ ಇನ್ ಆಲ್ ಆಧಾರ್ ವರ್ಕ್ ಮಲ್ತೊಂಡ್ಲೇರು. ಅವು ಮಸ್ತ್ ಬಂಗದ ಬೇಲೆ ಎಲ್ಲಿಯ ಬಾಲೆನ್ ಪತ್ತೊಂದು 32 ವರ್ಷದ ಜೋಕ್ಲೇನ್ ಪತ್ತದು ಮಲ್ಲಕ್ಲೇನು ಮುಟ ಒಂಜಿ ಆರ್ಗನೈಸೇಷನ್ ಮಲ್ತದ್ದು ಒಂಜಾದ ಪತ್ತೊಂದು ಪೋಪುನಂಚಿನ ಭಾರಿ ಮಲ್ಲ ಬಂಗದ ಬೇಲೆ ಆಂಡಲ ಮಾತ್ರೆಲ್ಲ ಒಟ್ಟು ಮಲ್ತೊಂದು ರಾತ್ರಿ ಪಗೆಲೆ ಐತ ಪಿರವಿತ್ತದು ಆರಕ್ಲೇನು ಮಾತ್ರೆಲ್ಲ ಒಟ್ಟು ಮಲ್ತದ್ದು ಅಕ್ಲೆಡಿತಿನ ಪ್ರತಿಭೆಗ್ ನನ್ನ ಜೋಕುಲ್ ದುಂಬರಡು ಐತ ದಾದ ತಾದಿ ಉಂಡು ಅವಕ್ಲಿಗೆ ತೋಜಾವಡು ಐತೊಟ್ಟಿಗೆ ಅಕ್ಲಿಗೆ ಎಡ್ಡೆನು ಮಲ್ಪೊಡ್ನ ಪನ್ಪುನ ಎಡ್ಡೆ ಮನಸ್ತ ಎಡ್ಡೆ ಉಡಲ್ದ ಎಂಕಲ್ಲ ನಿತಿನ್ ಸರ್. Congratulations! Fantastic. And Anvita ಅವರೇ ಹೇಳಿ. It was a golden buzzer performance. It was very nice. ತುಂಬ ಚೆನ್ನಾಗಿತ್ತು. ನಿಮ್ದೊಂದು ಕೊರಿಯೋಗ್ರಫಿ ಸ್ಟೈಲ್ ಇದೆಯಲ್ಲ ಆ ಒಂದು ಗ್ರಾಫ್ ಸೂಪರ್ ಆಗಿತ್ತು. ಥ್ಯಾಂಕ್ ಯು ಸೊ ಮಚ್. ಯಾರು ಕೊರಿಯೋಗ್ರಾಫರ್ ಎಲ್ಲಿದ್ದಾರೆ? ನಿತಿನ್ ಸರ್. ಕರೀರಿ ಸ್ಟೇಜಲ್ಲಿ ಒಮ್ಮೆ. ನಿತಿನ್ ಸರ್ ಬನ್ನಿ ಸರ್. ಎಸ್ ವೆಲ್ಕಮ್ ನಿತಿನ್ ಸರ್. ತುಂಬಾನೇ ಒಂದು ಒಳ್ಳೆ ಒಂದು ಗ್ರಾಫ್ ಅನ್ನು ತಗೊಂಡ್ಬಂದಿದ್ದೀರಾ. ಸೂಪರ್ಬ್ ಆಗಿತ್ತು ನಿಮ್ಮದು. ಬಾಯ್ಸ್ ಆಗಲಿ ಗರ್ಲ್ಸ್ ಆಗಲಿ ಫಸ್ಟ್ ಟೈಮ್ ನಾನು ನೋಡಿರೋದು ಈ ಎಪಿಸೋಡಲ್ಲಿ ಒಂದು ಹುಡುಗಿ ಬ್ಯಾಕ್ ಹ್ಯಾಂಡ್ ಸ್ಪ್ರಿಂಗ್ ಮಾಡಿರೋದು. ಅದು ಯಾರದು? ಸುಜನ್. ಯಾ ದೇ ಬೋತ್. ಆ್ಯಂಡ್ ಯು ದಟ್ ಬೋನ್ ಬ್ರೇಕಿಂಗ್ ದಟ್ ಹೋಲ್ ಪರ್ಫಾರ್ಮೆನ್ಸ್ ಇಸ್ ಸೋ ನೈಸ್. ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ಸುರುಕಾದಿಯಾನು ನಮ್ಮ ಟಿವಿಗೆ ಥ್ಯಾಂಕ್ಸ್ ಪನ್ನಲ್ಲೆ ದ ಪಂಡ ಇಂಚಿನ ವೇದಿಕೆ ಕೊರ್ದು ಜೋಕಲೆಗ್ ಮಸ್ತ್ ಅವಕಾಶ ಕೊರಂದಾರು. ಈ ಇನ್ನಿತ್ತ ಈ ಒಂಜಿ ಡ್ಯಾನ್ಸ್ ವಾರಿಯರ್ಸ್ ಕಾರ್ಯಕ್ರಮ ನಮ್ಮನ ಮಲ್ತ ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಇನ್ನಿಕ್ಕೆ ಫೈನಲ್ಗೆ ಬೈದ್ರು ಮಕ್ಕಳಿಗೆ ವೆರಿ ಆಲ್ ದ ಬೆಸ್ಟ್ ಅಂತ ಪನ್ನಲ್ಲೆ. ಅಂಚೆ ನೆಡ್ದುಂಬದ ಒಂಜಿ ಕಾರ್ಯಕ್ರಮಗಳು ಎನ್ನ ಮಗಲ್ಲ ಡ್ಯಾನ್ಸ್ ಟು ಡ್ಯಾನ್ಸ್ ಕಾರ್ಯಕ್ರಮಗಳು ಫೈನಲ್ಗೆ ಬರ್ತದೆ ವಿನ್ ಆತಲು. ಸೊ ಅಂಚಾದ ಇಂಕ ನೆಟ್ ಮಸ್ತ್ ಪಾಲ್ಪಡ ಖುಷಿ ಆವೊಂದುಂಡು. ಸೊ ನಿತಿನ್ರು ನೆತ್ತ ಪಿರೋಡು ಮಸ್ತ್ ಹಾರ್ಡ್ ವರ್ಕ್ ಮಾಡ್ತಂದೇರು. ಈಗ ಜೋಕುಲ್ಲ ನೆತ್ತ ಪಿರೋಡು ಮಸ್ತ್ ಪಿರಬಹುದು ಆರ್ನ ಪನ್ನಲೆಕ್ಕ ಕೇಂದು ಟೈಮ್ ಬರ್ತದೆ ನೆಟ್ ಒಂಜಿ ಪಾಲ್ಪಡೆ ಹೊಂದಿರು. ಸೊ ಆಲ್ ದ ವೆರಿ ಬೆಸ್ಟ್ ನಿಕ್ಲಿಗೆ ಫೈನಲ್ ವಿನ್ ಆದ ಬರ್ಪಾರ ನಂಜಿ ಕಾನ್ಫಿಡೆನ್ಸ್ ಎಂಗ್ಲೇ ಉಂಡು. ಸೊ ಈಗ ಅಪ್ಪಮ್ಮನ ಸೈಡ್ ಹಿಡಿದು ನಿಕ್ಲೆ ಪೂರಾ ಸೈಡ್ ಹಿಂಗೆ ಸಪೋರ್ಟ್ ಮಾಡ್ತವಲ್ಲ. ಆಲ್ ದ ಬೆಸ್ಟ್, ವೆರಿ ಗುಡ್. ಅಂಚನೆ ಮುರಾನಿ ಸೆಮಿಫೈನಲ್ ದಾದಾತನ ಪಂಡ ಎಂಕ್ಲು ದಿ ಬೆಸ್ಟ್ ಕೊಡ್ದಿತ್ತ ಏ ತಾಪುನ ಆತು ಪೂರ ಜೋಕುಲುಲ ಎವೀಟ್ ಕೊಡ್ದಿತ್ತಾರೆ. ಆಂಡ ಫಸ್ಟಿಗೆ ಜಜಸ್ನಾಗ ಕಮೆಂಟ್ಸ್ ತೂದು ಪೂರ ಜೋಕಿನ ಕಂಡು ನೀರು ಬತ್ತಿತ್ತಂಡು ಅಂಚನೆ ಎಂಕ್ಲ ಕಂಟ್ರೋಲ್ ಆಯ್ತು ಪಾತ್ರೆ ನಾವು ಒಂದಿತ್ತು ಮೈಕಡು. ಆಂಡ ಫೈನಲ್ ಗೋಲ್ಡನ್ ಬಜಾರ್ ಬಂದಾಗನೇ ಎಂಕ್ಲಿಗೆ ಪೂರ ಗೊತ್ತು ಇಂದು ಪೂರ ಪ್ರ್ಯಾಂಕ್ ಮಲ್ತೊಂದಿತ್ತಿನ ಪಿರೋಡು. ಸೊ ಅವೊಂಜಿ ನಲಲ್ಲ ಎನ್ನರ ಪೂಜೆ ಅಂಚ ಒಂಜಿ ಫೀಲ್ ಆದಿತ್ತು ನಾವು. ಅದೊಂದು ಕಾನ್ಸೆಪ್ಟ್ ವಾಯ್ ಮಮ್ಮಿ ಕಾನ್ಸೆಪ್ಟ್ ಆ್ಯಕ್ಚುಲಿ ಫ್ಯೂಜನ್ ಹಿಡ್ದೆ ತೊಂದಿನ ಅತ್ತೆ ಇರ್ ಫಾರ್ಮ್ಸ್ ದೆ ತೊಂದಿನಿ ಫ್ಯೂಜನ್ ದೆ ತೊಂದಿನಿ. ಓಕೆ ಐ ಆಮ್ ಸಾರಿ ಎಂಕ ಇತ್ತದಲ್ಲ ಕಮೆಂಟ್ ಮಾಡ್ತಾರೆ ಇಜ್ಜಿ. ಓವರ್ ಟು ಅನ್ವಿತಾ.
ಅಲ್ಲ ಅಲ್ಲ ಹೇಳೋದಾದ್ರೆ ಹೇಳಿ, ನನಗೆ ಗೊತ್ತಿಲ್ಲ ನೀವು ಯಾಕೆ ಪಾಸ್ ಆಡ್ತಾ ಇದ್ದೀರಾ ಅಂತ, ಪ್ಲೀಸ್. ಬಿಕಾಸ್ ವಿ 3 ಆರ್ ಕನ್ಫ್ಯೂಸ್ಡ್ ಬಿಕಾಸ್ ನಮಗೆ ಪರ್ಫಾರ್ಮೆನ್ಸ್ ಅಷ್ಟು ಇಷ್ಟ ಆಗಲಿಲ್ಲ, ಟು ಬಿ ಫ್ರ್ಯಾಂಕ್. ಬಿಕಾಸ್ ಫ್ಯೂಷನ್ ಅಂತ ಇದೆ, 2-3 ಫಾರ್ಮ್ಸ್ ಇತ್ತು. ಡ್ಯಾನ್ಸ್ ಚೆನ್ನಾಗಿ ಮಾಡಿದ್ರು, ನಾನು ಇಲ್ಲ ಅಂತ ಹೇಳ್ತಾ ಇಲ್ಲ. ಆದರೆ ಗೊತ್ತಿಲ್ಲ, ಅಂದರೆ ಎಪಿಸೋಡಿಂದು ಫಸ್ಟ್ ಪರ್ಫಾರ್ಮೆನ್ಸ್ ಆಗಿರೋದ್ರಿಂದ ಐ ಡೋಂಟ್ ವಾಂಟ್ ಟು ಗಿವ್ ನೆಗೆಟಿವ್ ಕಮೆಂಟ್ಸ್ ಆರ್ ಐ ಡೋಂಟ್ ವಾಂಟ್ ಟು ಬಿ ರೂಡ್. ಸೊ ಕಿಶೋರ್ ಆ್ಯಂಡ್ ಸೂರಜ್ ಇಸ್ ನಾಟ್ ಸ್ಪೀಕಿಂಗ್, ದೇ ಹ್ಯಾವ್ ಲೆಟ್ ಮೀ ಸ್ಪೀಕ್. ನಾನಿವಾಗ ಸ್ಮೈಲ್ ಇಟ್ಕೊಂಡು ಮಾತಾಡಬೇಕು ಅಷ್ಟೇ. ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿ, ನಿಮ್ಮ ಕಾಸ್ಟ್ಯೂಮ್ ನೋಡಿಬಿಟ್ಟು ನಾವು ತುಂಬಾ ಎಕ್ಸ್ಪೆಕ್ಟ್ ಮಾಡಿದ್ವಿ, ಏನೋ ವಾವ್ ಇರುತ್ತೆ ಅಂತ ಅಂದ್ಬಿಟ್ಟು. ಇಟ್ ವಾಸ್ ಓಕೆ ಅಂತ ಅನಿಸುತ್ತೆ. ಆ್ಯಂಡ್ ಅಣ್ಣ ಬೇರೆ ಬಂದಿದ್ದಾರೆ, ಅವ್ರ ಮುಂದೆ ಆಲ್ವೇಸ್ ಸೆಡ್ ಕಿ ಡ್ಯಾನ್ಸ್ ವಾರಿಯರ್ ಸೂಪರ್ ಆಗಿದೆ ಅಣ್ಣ, ಹಾಗೆ ಹೀಗೆ ಅಂತ ಅಂದ್ಬಿಟ್ಟು. ಐ ಡೋಂಟ್ ನೋ, ಅಣ್ಣ ಮಾತಾಡಲಿ, then I guess we'll talk about it. I'm very disappointed. Actually, we are very disappointed. ಬೇಜಾರಾಗ್ತಾ ಇದೆ ಅಷ್ಟೇ. ಯಾಕಂದರೆ ಲಾಸ್ಟ್ ಎಪಿಸೋಡಿಂದ ಏನಾಗ್ತಿದೆ ಅಂತಂದರೆ ನಮ್ಮ ಎಕ್ಸ್ಪೆಕ್ಟೇಷನ್ಸ್ ತುಂಬ ಹೈ ಆಗಿದೆ. ಸೆಮಿಫಿನಾಲೆ ಆಗಿರೋದ್ರಿಂದ ಏನೋ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಬರ್ತಾ ಇದ್ದೀವಿ, ಸುಮ್ಮನೆ ಬರ್ತಾ ಇಲ್ಲ ನಾವು. And always same routine dance. But being a guest judge, I really liked it. ಇನ್ನೇನಿದ್ರು ಜಡ್ಜಸ್ಸೇ ಡಿಸೈಡ್ ಮಾಡ್ತಾರೆ. ಬಟ್ ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಮೋರ್ ಫ್ರಮ್ ತೀಚು. ಯಾಕಂದರೆ ತೀಚು ನಾನು ನೋಡಿದ್ಗಳು ಫಸ್ಟಿಗೆ ಹೇಳಿದೆ, ತುಂಬ ದಿನ ಆದಮೇಲೆ ಇಬ್ಬರು ಮೂವಿಯಲ್ಲಿ ವರ್ಕ್ ಮಾಡಿದಾಗಿಂದ ನಾನು ಹೇಳಿದೆ ತುಂಬ ಸೂಪರಾಗಿ ಮಾಡ್ತೀವಿ, ಏನಾದ್ರು ಸ್ಪೆಷಲ್ ಆಗಿರುತ್ತೆ ಅಂತ ತಿಳ್ಕೊಂಡಿದ್ದೆ. ಲೆಟ್ಸ್ ಸಿ. ಓಕೆ, ಸೂರಜ್ ಸರ್. ಐ ಡೋಂಟ್ ಹ್ಯಾವ್ ಎನಿಥಿಂಗ್. So it's a golden buzzer performance. Great job. What an acting. IPL ವಿನ್ ಆಡಾಗಲ್ಲ ದುಂಬಲ್ಯಾ. ಕಮ್ ಬ್ಯಾಕ್ ಟು ದ ಫಾರ್ಮ್. ಅದು ಫಾರ್ ದ ಫಸ್ಟ್ ಟೈಮ್ ಮೂಜಿ ಜಡ್ಜಸ್ನಾಗಲ್ಲ ಓವರ್ ಆ್ಯಕ್ಟಿಂಗ್ ಪರ್ಫೆಕ್ಟ್ ಅದು ಮಲ್ದಿನ ಫಾರ್ ದ ಫಸ್ಟ್ ಟೈಮ್. ಫ್ಯಾಂಟಾಸ್ಟಿಕ್. ಸೀರಿಯಸ್ಲಿ ಹೆಂಗೆಂಚಾಲ್ ಮಂಡೆ ಯಾಮ್ ಪುಗರ್ದ ಅದನ್ನ ಯಾಮ್ ಪುಗರ್ದು ಹೆಂಗ ನ್ಯಾನ್ ದಯ ಪುಗರ್ ಅಂಜಿನ ದಾಲ ಇಜ್ಜಾನ ಅದು. ಬಟ್ ಅಗ್ಲೆಗ್ಲ ಕನ್ಫ್ಯೂಷನ್ ಅಂಜಿನ ದಾದ ಮಲ್ತಾ ಅಂದ. ಬಟ್ ಎಂಕ್ಲ ಓಕೆ ಎಡ್ಡೆ ಜನ ಇದು ಮತ್ತು ಓವರ್ ಆ್ಯಕ್ಟಿಂಗ್ ದಯ ಮಲ್ಪಡ್ದು ಎಂಕ್ಲ ಆಡ್ ವರಕ್. ಬಟ್ ಆ ಓವರ್ ಆ್ಯಕ್ಟಿಂಗ್ ಒಂಚೂರು ಪರ್ಫೆಕ್ಟ್ ಎತ್ತಿನಿಡ್ದಾದ್ರೆ ಬಕ್ಕ ನಮ್ಮ ಒಂಚೂರು ಈ ಒಂದು ಎಡ್ಡೆ ಆ್ಯಕ್ಟರ್ ಬೈದೇರು ಅನೂಪ್ ಸಾಗರ್ ಆರ್ಲೋ ಅಂತ ಈಗ ಜಾಯ್ನ್ ಆಗಿ ಹಿಡ್ದಾದ್ರೆ ಇಟ್ ವಾಸ್ ವೆಲ್ ಬ್ಯಾಲೆನ್ಸ್ಡ್ ಆ್ಯಕ್ಟಿಂಗ್. ಆರ್ ಕೊರಿಯೋಗ್ರಾಫರ್ ಅವರ ನೆರಡಕ್ಕೆ ನಿಂಚೆ ತೆಂಗದ ಮತ್ತೆ ಕೂಲರ್ ಸ್ಟಾರ್ಟ್ ಮಾಡಿದಿರ್ಬಣ್ಣ ಏರ್ ಮಿಕ್ಸ್ ಮಾಡ್ತಿರ್ಬಣ್ಣ ಆರಿಂಚೆ ಏನತ್ತು ಸರ್ ಪಲ್ಲೆ ಈತ ಮಾತ ಮಲ್ತದು. ಬಟ್ ಎಂಡೆಡ್ ಮುಲ್ ಕಜಾವ್ ಮಾತ ಬಿರ್ಕನಾಗ ಐ ಮೀನ್ ಗೋಲ್ಡನ್ ಬಜರ್ ಒತ್ತಿನಾಗ ಇರಾಗ ಎಂಚ ಫೀಲ್ ಆಂಡ್ ಇಜಿ ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆಂಡ್ ಇಂದത്തെ ಪೇರ ಪೇರೆಂಟ್ಸ್ ನಾಕೆಲ್ಲ ಅಂಚನೆ ಅಭಿಬಾಯಿ ಅಂದುಲ್ಲೆ ನಮ್ಮ ಕುಂದಾಪುರದಾರ ಆರಿಂದ ಪ್ರಾಪರ್ಟಿ ಪೂರ ಆರು ಮಲ್ದಿನಿ. ಆ್ಯಕ್ಚುಲಿ ಪ್ರಾಪರ್ಟಿ ಕಾಸ್ಟ್ಯೂಮ್ಸ್ ಪೂರ ಆರು ನಾನೇ ಪೂರ ಇಂದത്തെ ಪೇರ ಮಸ್ತ್ ಸಪೋರ್ಟ್ ಇತ್ತೇನೆ. ಆ್ಯಕ್ಚುಲಿ ಆಗ್ಲೇ ಗೊತ್ತು ಏದು ಬಂಗವೇ ಇದ್ದಾರೆ ಆ್ಯಂಡ್ ಇದ ಕಣ್ಣಿಟ್ಟು ಬರ್ತದೆ ನೀರೇ ಬಂದೊಂದು ಹೌ ಡೆಡಿಕೇಟೆಡ್ ಯು ಆರ್ ಬಂದು. ಆ್ಯಂಡ್ ಇರಾಗ ನೆರನ ಕನ್ಫ್ಯೂಸ್ ಆಂಡ್ ಮೇಕಲ್ ದಾ ಇಂಚ ಮಲ್ತೊಂದಿಲ್ಲ ಈ ತೆಡ್ಡ ಮಲ್ದ ಮರ ದಾದ ಇಂಚ ಫೀಲ್ ಆಂಡಿರಾಗ ಇರಾಗ ಗೊತ್ತಾಣ ಒಂಚೂರು ಓವರ್ ಆ್ಯಕ್ಟಿಂಗ್ ಅನ್ನೋದು ಇರಾಗ ಜೆನ್ಯೂನ್ ಅವರು ಮನ್ಸಲ್ಲಿ ಹೆಂಗ್ ಬೈಕೊಂಡು ಗೊತ್ತಿಲ್ಲ ಈ ವರ್ಡ್ ಹೇಳ್ಬೋದ ತಿಗ್ಗದ ಕಟ್ಟ ಏನು ಹೇಳ್ತಾ ಇದ್ದಾರೆ ಇವ್ರು, ಏನು ಕಮೆಂಟ್ಸ್ ಕೊಡ್ತಾ ಇದ್ದಾರೆ, ಇಷ್ಟು ಕಷ್ಟಪಡ್ತಾ ಇದ್ದೀವಿ ಅಂತ ಅಂದ್ಬಿಟ್ಟು. ಅಲ್ಲ ನನಗೂ ಹಂಗೆ ಇದೆ, ಈ ಥರ ಎಲ್ಲ ಎಲ್ಲೂ ಕೊಡಲ್ಲ. ಬಟ್ ಯಾಕೆಲ್ಲ ಸೇರ್ಕೊಂಡು ಹಿಂಗೆ ಮಾಡ್ತಾ ಇದ್ದಾರೆ? ನನಗೂ ಕಾಮಿಡಿ ಮಾಡೋಂಗಿಲ್ಲ ಇಲ್ಲಿ. ಬಟ್ ಎಂಚ ಸರ್ ಇರಾಗ ಆಕಲ ಅಂಚ ಪಣ್ಣಾಗ ಎಂಚ ಫೀಲ್ ಆಂಡಿ ಪಂಡ್ರಾಬ್ಜಿ ಮನಸ್ಸಿಗೆ ನಿರ್ತಾರತೆ ಮಲ್ಲ ಜಾರ್ಜ್ ಮೊಗಲು ಅದೇ ಮ್ಯಾಮ್ ನಾಟ್ ರಾಂಗ್ ಅದೇ ವಾರಿಯರ್ಸ್ 2 ದಾದೊಂಡ ಐಟ್ ಫಸ್ಟ್ ಆಡಿಷನ್ ಹಿಡಿದು ಬತ್ತಿನಡ್ದು ಇದ್ದ ಮುಟ್ಟನ ನಮ್ಮ ಜೋಕುಲು ಮಸ್ತ್ ಎಫರ್ಟ್ ಪಾಡ್ದೇರು. ಅಕ್ಲೆಗ್ ಏಪ ಆತ್ಮವಿಶ್ವಾಸ ಬೊಕ್ಕ ಪ್ರಯತ್ನ ಮನ್ಪುನ ಉಂಡ ಐಕ್ ಎದುರು ನಾವು ದಾಲ ಇಜ್ಜಿ
ಅವು ರಡ್ಡಿಲ ಎಂಕಲ ನಿತಿನ್ ಸರ್ಡ್ ಬೊಕ್ಕ ಆರೆ ಬುಲಪೇನಂಚಿನ ನಮ್ಮ ಜೋಕ್ಲಡ ಮಾತೆರ್ಲ ಉಂಡು ಬರ್ಪುರಂಚಿನ ಫೈನಲ್ ಗಕ್ಕುಲು ಸೆಲೆಕ್ಟ್ ಆತೇರು ಆ ಸೆಲೆಕ್ಟೆಡ್ ಮಾತೆರ್ಲ ಪಿರಬಾರ್ದು ನಮ್ಮನ ಟ್ವಿಸ್ಟರ್ಸ್ ಡಾನ್ಸ್ ಅಕಾಡೆಮಿದ ಜೋಕುಲು ದಾದೊಲ್ಲೆರ ಆ ಪುಗರ್ತೆನ್ ಗೆತ್ತೊನಡು ಅಕಲ್ನ ಕಿರೀಟಗು ನನೊಂಜಿ ಹೆಮ್ಮೆದ ಪ್ರೈಸ್ದ ಗರಿನ ಕನಾವಡು ಬಂದು ಅಕಲಿಗೆ ಮಾತ್ರ ಇಗ್ಲ ನಿತಿನ್ ಸರ್ ದೊಟ್ಟಕ್ಕೆ ಥ್ಯಾಂಕ್ಸ್ ಬಂದಾರೆಗ್ ಮಾತ್ರ ಇಗ್ಲ ಆಲ್ ದಿ ವೆರಿ ಬೆಸ್ಟ್. ನೆಕ್ಸ್ಟ್ ರೌಂಡ್ ABCD ದಯವಿಟ್ಟು ಎಂಗ್ಲೇನು ಮಸ್ತ್ ಮಿಸ್ಟೇಕ್ಸ್ ಆದಿತ್ತು. ಸೊ ಅವೇನು ಮುಕುಲ್ದ ಮಲ್ತಿರ್ ಪಂಡ ಎಂಗ್ಲೇನೆ ಕೊರಿಯೋಗ್ರಾಫರ್ ಎಂಗ್ಲಿಗೆ ಅವೇನು ನೆಕ್ಸ್ಟ್ ಮಸ್ತ್ ಸರಿ ಮಲ್ತದ್ದು. ನೆಕ್ಸ್ಟ್ ಟೈಮ್ ನಿಕ್ಲೆ ಗೋಲ್ಡನ್ ಬಜರ್ ಬರೋಡೆ ಪಂಡು ಎಂಗ್ಲಿಗೆ ಪಂಡೇರು. ಸೊ ಎಂಗ್ಲ ಅವೇನು ಚಾಲೆಂಜಸ್ ಇದ್ದಿತ್ತು. ನೆಕ್ಸ್ಟ್ ಸೆಮಿಫೈನಲ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯಾ ಸೆಮಿಫೈನಲ್ ಎಂಗ್ಲಿ ಗೋಲ್ಡನ್ ಬಜರ್ ತೆಗೆದು ಮಸ್ತ್ ಖುಷಿ ಆಯ್ತು ಎಂಗ್ಲಿಗೆ. You guys have proper jazz dance and blade dance, got it? So whacking section la te nikalna overall and nikalna property nikulu snake the property our very good guys yaar, seriously. Wow, thank you so much. ಸರ್ ಹೇಳ್ದಂಗೆ ಫ್ಯೂಷನನ್ನು ಹೆಸರಿಟ್ಬಿಟ್ಟು ನೀವು ಕರೆಕ್ಟ್ ಕೆಲಸ ಮಾಡಿದಿರಾ. ಬಿಕಾಸ್ ಫ್ಯೂಷನಲ್ಲಿ ನೀವು ಎಷ್ಟು ಡ್ಯಾನ್ಸ್ ಫಾರ್ಮ್ಸ್ ಬೇಕಾದ್ರೂ ತಗೋಬೋದು. ಆ್ಯಂಡ್ ವ್ಯಾಕಿಂಗ್ ಇಟ್ ವಾಸ್ ಪರ್ಫೆಕ್ಟ್ ಆನ್ ಮಾರ್ಕ್. ಐ ವಾಸ್ ಲೈಕ್ ಎಲ್ಲಾದರೂ ಮಿಸ್ ಹೊಡಿತಾರ ಅಂತ ವೆಯ್ಟ್ ಮಾಡ್ತಾಯಿದ್ದೆ. ಬಟ್ ನೀವು ಎಲ್ಲೂ ಮಿಸ್ ಹೊಡೆದಿಲ್ಲ. ನಿಮ್ಮ ಎನರ್ಜಿ ಆಗಿರ್ಬೋದು, ನಿಮ್ಮ ಎಂಟ್ರಿಯಿಂದ ಮಮ್ಮಿ ಎಂಟ್ರಿಯಿಂದ ಹಿಡಿದು ಮಮ್ಮಿ ಎಕ್ಸಿಟ್ವರೆಗೂ ಸೂಪರ್ ಆಗಿದೆ. ಹಾಯ್ ಎನ್ನ ಪುದರ್ ಶ್ರಾವ್ಯ. ನಮ್ಮ ಸೆಮಿಫೈನಲ್ದು ಫೈನಲ್ಗೆ ಡೈರೆಕ್ಟ್ ಕ್ವಾಲಿಫೈ ಆಯ್ತ. ಸೊ ನಮಗೆ ಮಸ್ತ್ ಖುಷಿ ಆಗೊಂದುಂಡು. ನಮ್ಮ ಫೈನಲ್ಗೆ ನಮ್ಮ 100% ಕೊಪ್ಪೆಂದು ನಂಬಿಕೆ ಉಂಡು. ಹಾಯ್, ಸೊ ಎನ್ನ ಪುದರ್ ದಿಯಾ. ಸೊ ನಮ್ಮ ಡ್ಯಾನ್ಸ್ ವಾರಿಯರ್ಸ್ಗೂ ಸೆಮಿಫೈನಲ್ದು ಫೈನಲ್ ಡೈರೆಕ್ಟ್ ಗೋಲ್ಡನ್ ಬಜರ್ಡ್ ಕ್ವಾಲಿಫೈ ಆಯ್ತ. ಸೊ ನಮ್ಮನಿತ ಪ್ರಾಕ್ಟೀಸ್ 100% ನಮ್ಮ ಪೂರ ಕೊರೊಂದಿಲ್ಲ. ಸೊ ನಾನು ಗ್ರ್ಯಾಂಡ್ ಫಿನಾಲ್ 100% ಕೊರ್ಪಂದು ನಂಬಿಕೆ ಉಂಡು. ಸೊ ಅವೇನು ಪ್ರೂವ್ ಮಲ್ಪರ ನಮ್ಮ 100% ಕೊರ್ಪ. ಸೊ ಥ್ಯಾಂಕ್ ಯು. ಹಾಯ್ ಎನ್ನ ಪುದರ್ ಆಶ್ವಿ. ಡ್ಯಾನ್ಸ್ ವಾರಿಯರ್ಸ್ ನಮಗೊಂಜಿ ಎಡ್ಡೆ ಆಪರ್ಚುನಿಟಿ ಕೊಡ್ತುಂಡು. ನಮ್ಮ ಆಡಿಷನ್ ಹಿಡಿದು ಸೆಮಿಫೈನಲ್ ಮುಟ್ಟ 100% ಕೊಡ್ತಾ ಫೈನಲಿಗ್ಲ 100% ಕೊರ್ಪಂದು ನಮ್ಮ ಕಾನ್ಫಿಡೆನ್ಸ್ ಉಂಡು. ಅವೇ ನಮ್ಮ ಖಂಡಿತ ಪ್ರೂವ್ ಮಲ್ಪ. ಹಾಯ್, ಯಾರು ಸುಜನ್ಯ, ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಮೂಡುಬಿದ್ರಿದ ಸ್ಟೂಡೆಂಟ್. ಸೆಮಿಫೈನಲ್ ಇರ್ದು ಗ್ರ್ಯಾಂಡ್ ಫಿನಾಲೆಗೆ ಕಾರ್ದಿತ್ತ. ಸೊ ಮಾತೆಲ್ಲ ಖುಷಿ ತುಲ್ಲೇರು. ಗ್ರ್ಯಾಂಡ್ ಫಿನಾಲೆಗ್ಲ ಸರ್ ಡಿಫ್ರೆಂಟ್ ಅದು ಕಾನ್ಸೆಪ್ಟ್ ರೆಡಿ ಮಂತೊಂದುಲ್ಲೇರು. ನಮ್ಮಲ್ಲ ಹಾರ್ಡ್ ವರ್ಕ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲ. ಸೊ ತೂಕ ಗ್ರ್ಯಾಂಡ್ ಫಿನಾಲೆಡ್ ವಿನ್ನಾಪನ ಜಾಸ್ತಿ ಉಂಡು. ಲೆಟ್ ಸಿ. ಥ್ಯಾಂಕ್ ಯು. We must dance to express. ನೆಕ್ಸ್ಟ್ ಎಂಕ್ಲು ಫೈನಲ್ಗೆ ರೆಡಿ ಆಗೋದಿಲ್ಲ. ಬಟ್ ಸೆಮಿಫೈನಲ್ ಅದು ಕೊಡ್ತಾನೆ ಅವೇಡ್ಲ ಡಬಲ್ ಅದು ಎಡ್ಡೆ ಮಲ್ತದ ಎಂಕ್ಲು ಕೊರಡು ಬಂದು ಎಂಕ್ಲು ದಯಪಂಡ ಕೊರಿಯೋಗ್ರಾಫರ್ ಲಂಚ್ ಎಂಕ್ಲೆ ಮಿತ್ ಪ್ರೆಸರ್ ಬರ್ದಿತ್ತೇಳು. ದಯಪಂಡ ಫೈನಲ್ ಈ ಸಲ ಎಂಕ್ಲು ಬೆದ್ರದ ಎಂಕ್ಲು ಎಡ್ಡೆ ಟೀಮ್ ಟ್ವಿಸ್ಟರ್ ಡ್ಯಾನ್ಸ್ ಅಕಾಡೆಮಿ ಎಂಕ್ಲು ಫಸ್ಟ್ ಫೈನಲ್ ಬರೋಡೆ ಬಂದು ಎಂಕ್ಲು ಹಟಾಟುಲ್ಲ. ಜಡ್ಜಸ್ ನಕ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್. ಪೂರಲ್ಲ ಪ್ರತಿ ಒಂಜಿ ಪಾಯಿಂಟ್ಸ್ ಕ್ಲೀನ್ ಆತ್ ಪಾತಿರು. ಸೂರಜ್ ಸರ್ ಅವಡು, ಕಿಶೋರ್ ಸರ್ ಅವಡು, ಅಂಚನೆ ಮ್ಯಾಮ್ ಅವಡು ಬಾರಿ ಎಡ್ಡೆಡ್ ಒಂಜಿ ಜಡ್ಜ್ಮೆಂಟ್ ಇಪ್ಪುಂಡಾಕೆನ ಇತ್ತೆ ದಾಲ ಇಜ್ಜಿ ನನ್ನ ಪಂಡ್ರೆ ಫೈನಲ್ಸ್ ಆತೆ ಎಂಕ್ಲಿತೆ ಫೈನಲ್ಸ್ ಮಲ್ತದ್ದು ಒಂಜಿ ಕಪ್ಪನ್ ಬೆದ್ರ ಪಾತ ಮರೋಡಂದೇ ಎಂಕ್ಲಿತೆ ವೇಟ್ ಮಲ್ತಂದಿಲ್ಲ. ಹಾಯ್, ಯಾನ್ ಅಖಿಲ. ಎಂಕ್ಲ ಟೀಮ್ ಆಲ್ರೆಡಿ ಸೆಲೆಕ್ಟ್ ಆತಂಡು, ಡೈರೆಕ್ಟ್ ಇದು ಸೆಲೆಕ್ಟ್ ಆತಂಡು. ಸೊ ಎಂಕ್ಲ ಟೀಮ್ಗೆ ನಮ್ಮ ನಿತಿನ್ ಸರ್ ಆದಿಪ್ಪಾಡು, ಆತನ ಸ್ಟೂಡೆಂಟ್ಸ್ ಆದಿಪ್ಪಾಡು ಫುಲ್ 100% ಅದು ಎಫರ್ಟ್ ಕೊಡ್ದು ಮಲ್ತೊಂದುಲ್ಲೇರು. ಕಾಸ್ಟ್ಯೂಮ್ ಆದಿಪ್ಪಾಡು, ಆತಂಡ ಅಕಲ್ನ ಮೇಕಪ್ ಆದಿಪ್ಪಾಡು, ಆತಂಡ ಫುಲ್ ಪೂರ ಇಟ್ಲ 100% ಕೊರೋಡು ಪನ್ನದು ಫುಲ್ ಎಫರ್ಟ್ ಪಾಡ್ದು ಮಲ್ತೊಂದುಲ್ಲೇರು. ಫಸ್ಟ್ ಆಫ್ ಆಲ್ ನಾನು ನಮ್ಮ ಟಿ ವಿ ಆಗ್ಲಿ ಚಾನೆಲ್ಗೆ ಒಂದು ಟ್ರೈ ಮಾಡ್ತಂದಲ್ಲ ನಂಬಿಕೆ ಉಂಟು. ಹಾಯ್, ಯಾನ್ ಸುಜನ್ಯ. ಸೊ ಟ್ವಿಸ್ಟರ್ಸ್ ಡ್ಯಾನ್ಸ್ ಅಕಾಡೆಮಿದ ಸ್ಟೂಡೆಂಟ್. ನಮ್ಮಲ್ಲ ಹಾರ್ಡ್ ವರ್ಕ್ ಪ್ರಾಕ್ಟೀಸ್ ಸರಿ ಫೈನಲ್ ಇಲ್ಲ ನಮ್ಮ ಟೀಮ್ ಈ ಸಲ ಎಂಕ್ಲೆ ಒಂಜಿ ವಿನ್ ಆವಡನ್ ಮಸ್ತ್ ಒಂಜಿ
This program is brought to you by Yamuna Asha City Premium Gated Community. Powered by Amritnoni Arogyada Baravase. Nippon Paint. Co-sponsored by Biruver Kudla. Sun Premium Refined Sunflower Oil. Santosh 2-star Boiled Rice Badravati. Shashi Soap. Shashi Dalli Kodeya Matelli. Abaran Timeless Jewelry Bangalore. Aruna Masala. Taste and Trust since 1980. Bhargav Enterprises. The Raymond Shop. Love Mark. Beauty Soap. Calci Bright Toothpaste and Toothbrush. Manasa Water Park Pilikula. McCoy, a promise of happiness. Hoysala, a luxury eco resort, Hassan. Supportive partner, Dance Star Studio, Adyar, Mangalore.